ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲರ್ ಮಾತಾ ನಮ್ಮ ಇನ್ನೊಂಜಿ ಬೋಂಡಸ್ ಸುಕ್ಕ ಮನ್ಪುಗ ಭಾರಿ ಟೇಸ್ಟಿ ಆಯ್ನ ಬೊಕ ಭಾರಿ ಸುಲಭವಾದ ರೆಸಿಪಿ ಮನ್ಪೆರೆ ದುಂಬು ಏರ್ಪುರ ಈ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತು ಜರ ಪ್ಲೀಸ್ ಒಂದು ಸಬ್ಸ್ಕ್ರೈಬ್ ಆಲೆ ಬೊಕ ನಿಕ್ಲಿಗೆ ಇಷ್ಟ ಅನ್ನ ಒಂಜಿ ಲೈಕ್ ಮನ್ಪ್ಲೆ ಚಾನಲ್ಗೊಂಜಿ ಇತ್ತೆ ನಮ್ಮ ವಿಡಿಯೋನ ಸ್ಟಾರ್ಟ್ ಮನ್ಪುಗ ಇತ್ತೆ 1 kg ಆತು ಬೋಂಡಾಸ್ ಉಂಡು ತುಲೆ ಇತ್ತೆ ನಮ್ಮ ಕ್ಲೀನ್ ಮಂತದ್ದು ವಾಶ್ ಮನ್ಪುಗ ವಾಶ್ ಮಂತದ್ದು ಬೊಕ್ಕ ನಿಕ್ಲೆಗೆ ಅಂತ ತೋಜ್ಪ ಬೆಂಚ ಮಲ್ಪುನಿ ಬಂಡದು ಇತ್ತೆ ಒಂಜಿ ಬಾಣಲೆ ದೀತೆ ಬಾಣಲೆಗೆ ನಮ್ಮ ಮುಂಚಿ ಪೂರ ಪಾರ್ದು ಪೊದುಪುಗ ಇತ್ತೆ ಒಂಜಿ ಪತ್ತು ಮುಂಚಿದಾತು ಪಾರ್ದೆ ಮುಂಚಿ ಪಾರ್ದು ಮುಂಚೆ ಒಂಚೂರು ಎಡ್ಡೆ ಫ್ರೈ ಆವಡು ಐಕೊಂಜಿ 2 ಸ್ಪೂನ್ ದಾತು ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ ಬೊಕ್ಕ 1 ಸ್ಪೂನ್ ದಾತು ಜೀರಿಗೆ ಪಾಡಿಯೆ ಇತ್ತೆ ಒಂಜಿ ಚೂರು ಮೆಂತೆ ಪಾಡಿಯೆ ಅವೆಂತ ನಮ್ಮ ಸೋಕು ಫ್ರೈ ಮಲ್ಪೆರುಂಡು ಅಂಚ ಐಕ್ ಇತ್ತೆ ಐಕೊಂಜಿ 1 ಸ್ಪೂನ್ ದಾತು ಯಾನು ಐಕ್ 1 ಸ್ಪೂನ್ ದಾತು ಯಾನು ಎಡ್ಡೆ ಮುಂಚಿ ಪಾಡಿಯೆ ಬೊಕ್ಕೊಂಜಿ 4 ಬೇಸೊಪ್ಪುರ ಪಾರ್ದು ತೇನು ಫ್ರೈ ಮಂತೊಂದುಲ್ಲೇನು ಇತ್ತೆ ಒಂತ ಶೋಕುಡು ಒಂಚೂರು ಫ್ರೈ ಆವಡು ಫ್ರೈ ನಮಕ್ ಪೊಡಿ ಮನ್ಪೆರ ಎಡ್ಡೆ ಆಪುಂಡು ಸಾಮಾನು ಇತ್ತೆ ಅವಕ್ಕೆ ಏನು ಒಂಜಿ ಅರ್ಧ ಗಡಿದದ ತಾರೆ ಪೆರೆದದು ಇದಿತ್ತ ಇತ್ತೆ ಏನು ಪಾರ್ದೇನು ಏನು ತಾರೇನು ಒಂಜಿ ಫ್ರೈ ಮಲ್ಪುಗ ಸೋಕು ಅರ್ಧ ಗಡಿ ಯಾವ ಇಚ್ಚೆ ಬುಡ್ಚಿ ಜನ ಅರ್ಧ ಗಡಿದ ತಾರೆ ಪಾರ್ದಿತ್ತೆ ಏನು ಫ್ರೈ ಮನ್ಪುವೆ ಇದೇ ಕೊಂಚ 2 ಸ್ಪೂನ್ ದಾತೆ ಮಂಜಲ್ದ ಪೊಡಿಲ ಪಾಡುವೆ 2 ಸ್ಪೂನ್ ದಾತು ಪಾಡುವೆ ದಾಯ ಪಂಡ ಮಂಜಲ್ ಅವೆಲ್ಲ ಪಾಡ್ದ ಒಂಜಿ ಒಂಜಿ ಟೇಸ್ಟ್ ಬರ್ಪುಂಡು ಬೇತೇನೆ ಪರಿಮಳ ಎಲ್ಲ ಬರ್ಪುನು ನಿಕ್ಕಲ ಟ್ರೈ ಮಲ್ಪುಲೆ ಲ್ಯಾಕ್ ಆಪುಂಡು ವರ ತಿಂದು ನಮಕ್ ಬೊಕ ಪಿರ ಪಿರ ಮಲ್ಪುಗಂದ ಆಪುಂಡು ಅಂಚೆ ತೈನ ಶೋಕ್ ಫ್ರೈ ಮಲ್ತದು ಪೂರ ಆಂಡಿತೆ ತಾರೈ ನಿಕ್ಲೆಗ್ ನನ್ನ ಬೋರ್ಡನ್ನ ನಾವೇನು ಮಿಕ್ಸಿಡ್ ಪಿರ ಒಂಚೂರು ಎಲ್ಯ ಮಲ್ಪೊಲಿ ಎಂತ ಮಲ್ತುಜೇನು ಏನು ಆತು ಬೆಚ್ಚ ಮಲ್ತದು ಬೊಕ ನಿಕ್ಲೆ ಪಿರ ಮಿಕ್ಸಿಡ್ ಪಾಡ್ದಲ ಏನು ಅಂತ ಎಲ್ಲೆಲ್ಯ ಮಲ್ಪೊಲಿ ಇತ್ತೆ ಒಂಜಿ ಅವೇ ಬನ್ನಲೆಗೆ ಪಿರ ಒಂಚೂರು ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಕಾಯೋ ಒಂದು ಒಂಚೂರು ಎಣ್ಣೆ ಕಾಯಡು ಎಣ್ಣೆ ಕಾಯ್ದಾನಾಗ ಐಕು ಒಂಜಿ ನೀರುಳ್ಳಿ ಮೂರ್ದೀತನ ಪಾಡುವೆನು ಒಂಜಿ ನೀರುಳ್ಳಿ ಮೂರ್ದು ಏನು ಫ್ರೈ ಮಲ್ಪುಗ ಒಂಚೂರು ಶೋಕು ಇದೆ ನೀರುಳ್ಳಿನ ಫ್ರೈ ಮಲ್ತೊಂದುಲ್ಲೆ ಒಂಚೂರು ಫ್ರೈ ಆಡು ನೀರುಳ್ಳಿತೆ ಫ್ರೈ ಆನ್ ಬತ್ತನಿತ ಐಕೆ ಏನೊಂಜಿ ಕಾಯಿ ಮುಂಚಿ ಮೂರ್ದೀತನೇನು ಪಾಡಿಯ ತುಂಡು ಮಂತದ್ದು ಕಾಯಿ ಮುಂಚಿ ಮೂರ್ದೀತನೇನು ಪಾಡಿಯೆ ನೀರುಳ್ಳಿ ಒಂಚೂರು ಮೆದು ಆಡು ಇವಾಗ ಕಾಯಿ ಮುಂಚಿಲು ಒಂಚೂರು ಬಾಡಾಡು ಕೈ ಕೊಂಚ ಪರಿಮಳಗ 4 ಬೇಸೊಪ್ಪುಲ ಪಾಡಿಯೆ ಭಾರಿ ಟೇಸ್ಟ್ ಏನೋ ಬೋಂಡ ಸುಕ್ಕ ಹಾಪುನಿತ್ತೆ ಇತ್ತೇನು ದುಂಬೆ ಮಂತದಿತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅವಲ ಪಾಡೊಂದುಲ್ಲೆ ಸುಕ್ಕಾಗ ಭಾರಿ ಪರಿಮಳ ಬರ್ಪುಂಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇತ್ತ ಪಜ್ಜಿ ವಾಸನೆ ಪೋಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅತ್ತೆಂಟ ನಮ್ಮ ಒಂಚೂರು ಫ್ರೈ ಮಲ್ಪುಗ ಅರ್ಧ ಬೊಕ್ಕ ನಮ್ಮ ಬೋಂಡಸ್ ಪಾಡ್ಗೈಕ್ ಇತ್ತೆ ನಮ್ಮ ಬೋಂಡಸ್ ಪಾಡ್ಗ ಒಂದು ಪುಂಟುದು ಪಾಡ್ಗ ದಾಯಪ ನೈಟ್ ನೀರು ಬೂರ್ರೆ ಬಲ್ಲಿ ಆಯ್ತಾ ನೀರು ಅಂಡ ಬೋಂಡಸ್ ಅಂತ ನೀರು ಬರ್ಪುನು ತುಲೆದ ನೀರು ಬುಡ್ಪುನು ನಮ್ಮ ನೀರು ಬುಡ್ಡ ನಮಕ್ ಅವು ಸಾರ ಆಪುನು ಸುಕ್ಕ ಬರ್ಪುಜಿ ಏಕೋಸ್ಕರ ನಮ್ಮ ಏನು ಒಂದು ಮತ್ತೆ ಜಾಸ್ತಿ ಪುಂಟುದು ಪಾಡು ಬೊಕ ನೀರ್ಲ ಪಾಡರೆ ಯೂಸ್ ಮನ್ಪೆರೆಜ್ಜಿ ನೀರ್ಲ ನಿಕ್ಲ ಪಾಡೊಚ್ಚಿ ವೈಟ್ ನೀರು ಆಪುಂಡು ಬೊಕ ಅವೇನು ಡ್ರೈ ಮಲ್ತುಂಡಾಂಡು ಇದು ಸೋಕು ಮಿಕ್ಸ್ ಮಂತದ್ದು ಫುಲ್ ಲೈಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನೀರುಳ್ಳಿ ಪೂರ ಸೋಕು ಇಪ್ಪುನಟ ಮಿಕ್ಸ್ ಮಂತದ್ದು ನಮ್ಮ ಏನು ಬೆಯ್ಯರ ದೀಕ ಫ್ರೆಂಡ್ಸ್ ನಿಕ್ಲ ಟ್ರೈ ಮನ್ಪ್ಲೆ ಭಾರಿ ಶೋಕ ಆಪುಂಡು ಇತ್ತೆ ನೈಕೊಂಜಿ ಒಂಜಾರು ಚಮಚದತ್ತು ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ ಮಂಜಲ್ದ ಪೊಡಿ ಇಂಥ ಸ್ಮೆಲ್ ಪಂಡ ಮೀನು ಪೂರ ಒಂಜೇತೆ ಅಂಚ ಅದು ಸ್ಮೆಲ್ ಬರ್ಪುಂಡಿ ಐಕೋಸ್ಕರ ಮೀನು ಎತ್ತಂದು ಅಂಚ ಅದು ನಮ್ಮ ಒಂಚೂರು ಮಂಜಲ್ದ ಪೊಡಿ ಪಾಡ್ಗಂದು
ಬೊಕ್ಕ ಈ ಕಡೆಗೆ ಒಂಜಿ ಸ್ಪೂನ್ ದಾತು ಉಪ್ಪುಲ ಪಾಡೊಂದುಲ್ಲೆ ಇಂತೆ ಒಟ್ಟಿಗೆ ರಡ್ಲ ಮಿಕ್ಸ್ ಮನ್ಪುಗ ಒಂಜಿ ಒಂಜಿ ಸ್ಪೂನ್ ದಾತೆ ಬೊಕ್ಕ ದೂದು ಪಾಡ್ಲೇನಿಕುಲು ಉಪ್ಪು ಇದು ಸೋಕಾಯಿನ ಮಿಕ್ಸ್ ಮಲ್ಪುಗ ಒಂಜಿ 10 ನಿಮಿಷ ಬುಡೋಡು ನಮಿತಾಯಿನ ಬೇಯ್ಯರೆ ಅವು ಇತ್ತೆನ ತುಲೆ ಮಲ್ಲ ಮಲ್ಲ ಒಂದು ಬತ್ತನು ಫ್ರೈ ಆದ ಎಣ್ಣೆದಂದು ಅದನ್ನಾಗನೆ ಮಲ್ಲ ಮಲ್ಲ ಕಡೆ ಎಲ್ಲಿ ಎತ್ತನು ಸಪ್ರ ಸಪ್ರ ಅದು ಅವು ಇತ್ತು ತುಲೆ ಮಲ್ಲ ಮಲ್ಲ ಒಂದು ಹತ್ತನು ಬೇಯ್ತದ್ದು ಫ್ರೈ ಆದ ನೀರು ಪೂರ ದಾಲ ಸೇರ್ಸಾವಚ ಅವೇಟೆ ನೀರು ಹಾಪುಂಡು ಇತ್ತೆ ಒಂಜಿ ಮುಕ್ಕಾಲು ಪಾಸಿ ಬೇಯ್ಯೊಂದು ಬೈದುಂಡು ತುಲೆ ಏತ ನೀರು ಆತುಂಡು ತುಲೆ ಹಿಡಿತೆ ನೀರು ದೆಪ್ಪನ ಬುರ್ಚ ನೀರು ಪಂಡ ಟೇಸ್ಟ್ ಐಕ್ ನೀರು ಅಂಚನೆ ಎಪ್ಪಡಬೇಕು ಡ್ರೈ ಆಪುಂಡು ಇತ್ತೆ ಫಸ್ಟಿಗೆ ನಮ್ಮ ಮಸಾಲೆ ರುಬ್ಬುದೀತನ ಮಸಾಲೆನು ಮಸಾಲೆ ಮಿಕ್ಸ್ ಮಲ್ಪುಗ ಫಸ್ಟ್ ನಮ್ಮ ಸಾಮಾನು ಪೂರ ಬೆಚ್ಚ ಮಂತದ್ದು ಏನೈತೆ ಮಸಾಲೆ ಮಲ್ತದೀತ ಪೊಡಿ ಮಲ್ತೀತ ಇತ್ತ ಅವೆತ್ತ ಪೊಡಿನೇ ಪಾಡ್ಗ ಇದು ಸೋಕುದಲ್ಲಿ ಇತ್ತೇನೆ ನೆಟ್ಟೆ ನಮಕ್ ಒನಸ್ ಮನ್ಪೊಲಿ ಆತು ಶೋಕ ಆಪುನು ಒನಸ್ ನನ್ನ ತಾರೈ ಪೂರ ಪಾಡ್ದನ ಬೊಕ್ಕಲ್ಲ ಬಾರಿ ಶೋಕ ಆಪುನು ಬೋಂಡಸ್ ಸುಕ್ಕ ಬೋಂಡಸ್ ಚಿಲ್ಲಿ ಮನ್ಪೆರೆ ಆಪುನು ಬೋಂಡಸ್ ಸಾರು ಮನ್ಪೆರೆ ಆಪುನು ಮಸ್ತ್ ಬಗೆ ಮಸ್ತ್ ವೆರೈಟಿ ಮನ್ಪೆರೆ ಆಪುನು ಇತ್ತ ಈಗ ಒಂಜಿ ಲಾಸ್ಟ್ದಾದ ಯಾನೈಕ್ ಪುಲಿತ ನೀರು ಪಾಡೊಂದುಲ್ಲೆ ಒಂಜಿ ಒಂಜಿ ಚೂರು ಪುಲಿ ಚೂರು ಫಸ್ಟ್ ನೀರು ಮಂತದ್ದು ಇನ್ನು ಜಾಸ್ತಿ ನೀರು ಮಲ್ಪೊಚ್ಚಿ ಒಂಚೂರು ಅಡಿಗೆ ಏನೊಂದು ಮಂತ ಅಂದು ಆಮೇಲೆ ಪಾಡೊಂದುಲ್ಲೆ ಪಾಡಿ ಐತೆ ನಾನು ಮಿಕ್ಸ್ ಬಂತದ್ದು ಪಿರ ಸೋಕಾಯನ್ನು ಮಗುಪೊಡು ಇತ್ತೊಂಚೂರು ಸೂನು ಒಂಚೂರು ಜಾಸ್ತಿ ದೀಲಿ ಮೆಲ್ಲದೆ వచ్చి ಅವನು ಫುಲ್ಲು ಪೂರೈತೆ ಒಯ್ಪೊಡತೆ ಏಕೋಸ್ಕರ ಬಾರಿ ಸೋಕುದ ಬೊಂಡ ಸುಕ್ಕ ಆಂಡ್ ಇತೈಕ್ ತಾರಾಯಿ ಪಾಡೊಂದುಲ್ಲೆ ಕಡು ಮಂತಿದನ ತಾರಾಯಿ ಪಾಡೊಂದುಲ್ಲೆ ತಾರೆ ಸೋಕು ಮಿಕ್ಸ್ ಮಂತದ್ದು ಬಾರಿ ಶೋಕ ಆಪುಂಡು ಇದು ಸೋಕು ಮಿಕ್ಸ್ ಮಲ್ಪುಗ ನಮ್ಮ ಫುಲ್ಲು ಪೂರ ತಾರೆ ಪೂರ ಎಕ್ ಪೂರ ಸ್ಪ್ರೆಡ್ ಆವಡು ಆಂಡ್ ಬೋಂಡ ಸುಕ್ಕ ರೆಡಿ ಆಂಡ್ ಫ್ರೆಂಡ್ಸ್ ನಿಕ್ಲ ಟ್ರೈ ಮನ್ಪುಲೆ ಏರೇ ಪೂರ ಇಷ್ಟ ಅನ್ನ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪುಲೆ ಬೊಕ್ಕ ಏರು ಪೂರ ಸಬ್ಸ್ಕ್ರೈಬ್ ಮಲ್ಪಂದೆ ವಿಡಿಯೋ ತೂವೊಂದುಲ್ಲರ ಸಬ್ಸ್ಕ್ರೈಬ್ ಮಲ್ತುದು ತೂಲೆ ಇತ್ತೆ ನಮ್ಮ ಲಾಸ್ಟ್ದಾದ ಒಂಜಿ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಒಂದು ಬಾರಿ ಸೋಕದ ಕಾಂಬಿನೇಷನ್ ಬರ್ಪುನೆ ಕೊತ್ತಂಬರಿ ಸೊಪ್ಪು ಪಾಡ್ನ ತುಲೆ ಬೋಂಡಸ್ ಸುಕ್ಕ ರೆಡಿ ಆಂಡ್ ನಿಕ್ಕೆಲ್ಲ ಟ್ರೈ ಮನ್ಪುಲೆ ಯಾನ್ಲ ಟ್ರೈ ಮಲ್ತು ಎಂತ ಟೇಸ್ಟ್ ತೊಂದುಲ್ಲೆ ಒಂದು ಸುಕ್ಕ ವನಸ್ ತೊಟಿಗೆಲ್ಲ ಯಾಕೆ ಹಾಪುಂಡು ಚಪಾತಿ ತೊಟಿಗೆಲ್ಲ ಪೂರ ಎಡ್ಡೆ ಹಾಪುಂಡು ತಿಂಜಾರ ಬಾರಿ ಶೋಕ ಹಾಪುಂಡು ತುಲೆ ತುಲೆ ಬೋಂಡ ಸುಕ್ಕ ರೆಡಿ ಆಂಡ್ ಓಕೆ ಟೇಕ್ ಕೇರ್ ಬೈ ಬೈ.